ಮಾತೆರೆಗ್ಲ ಯೇಸು ನಾಮಡು ಪ್ರೀತಿ ಬೊಕ್ಕ ಆಧಾರದ ಸೊಮ್ಮೆಲು ಮತ್ತಾಯ ಬರೆತ ಸುವಾರ್ತೆ 14ನೇ ಸಂಧಿ ವಾಕ್ಯಲು 1-2 ಆ ಸಮಯಡು ಉಪರಾಜೆ ಯೆರೋದಿ ಯೇಸುನ ಸುದ್ದಿನ ಕೇಂದು ತನ್ನ ಸೇವೆಕರಡ ಇಂಬೆ ಸ್ನಾನಿಕ ಯೋಹಾನೆ ಕೂಡ ಬದುಕದು ಬೈದೆ ಅಡ್ದವರ ಕಾರ್ನೋಲಿಗನು ನಡಪಾವು ಶಕ್ತಿ ಆಯ್ಡ ಉಂಡು ಪಂದು ಬಂಡೆ ಯೆರೋದೇಲೆ ಗಾದು ಯಹೋನನು ಪತ್ತದು ಸೆರೆಮನೆಡ್ದು ಪಾಡ್ದಿತ್ತೆ ಆ ಯೆರೋದೆಲಲು ಯೆರೋದನ ಪಲಾಯಿ ಆಯಿ ಫಿಲಿಪ್ಪನ ಬೊಡೆದಿ ಯಹೋನೆ ಯೆರೋದೆಗು ಈ ಮೋಲೆನು ದಿವುಂದಿನವು ನ್ಯಾಯ ಅತ್ತು ಪಂದು ಪನುಂದಿತ್ತೆ ಯೆರೋದೆ ಆಯನ ಕೆರೋಡು ಪಂದು ಇತ್ತೆಂಡಲ ಜನಕುಲು ಯಹೋನನು ಪ್ರವಾದಿ ಪಂದು ಎನ್ನೊಂದಿತ್ತಿನೆಡ್ದು ಅಕ್ಲೆಗು ಪೋಡಿದು ಆಯನ ಕೆರ್ಪಾಯಿಜಿ ಆಂಡ ಯೆರೋದನ ಪುಟ್ಟಿದಿನದ ಪರ್ಬ ನಡತೊಂದುಪ್ಪುನಾಗ ಯೆರೋದೇಲನ ಮಗಲು ಬತ್ತಿ ಬಿನ್ನೆರೆ ಎದುರು ನಲ್ತದು ಯೆರೋದನನ್ನು ಮೆಚ್ಚಾಯಲು ಆಯೆ ಆಲೆಡ ಈ ಎಂಚಿನ ಕೇಂಡಲ ಕೊರ್ಪೆ ಪಂದು ಆಜದಿದು ಪಾತೆರೆ ಕುರಿಯೆ ಅಪಗ ಆಲು ತನ್ನ ಅಪ್ಪೆನ ಪಾತೆರನು ಕೇಂದು ಮುಲ್ಪೆನೆ ಸ್ನಾನಿಕೆ ಯೋಹಾನನ ತರೆನು ಕಡ್ತದು ಅರಿವಾನಡು ಎಂಕು ತೆರ್ಪಾದು ಕೊರ್ಲ ಪಂಡಲು ಆ ಪಾತೆರೆಗು ಅರಸು ದುಃಖ ಮತ್ತೆಲ್ಲ ತಾನು ದೀವೊಂದಿನ ಅಜಾವಡದರ ತನೆಡೊಪ್ಪ ಪಂದೆಡು ಕುಳುಂದಿತ್ತಿನಕ್ಲೆ ಕಾದಲ ಅವೆನು ಕನತು ಕೊರಿಯರೆ ಅಪ್ಪನೆ ಕೊರಿಯೆ ಬೊಕ್ಕ ಬೇಲೆದಾಕುಲೆನು ಕಡಪುಡುದು ಸೆರೆಮನೆಡು ಇತ್ತಿ ಯೋಹಾನನ ತರೆನು ಕಡ್ಪಾಯೆ ಅಕಲು ಆಯನ ತರೆನು ಅರಿವಾನಡು ಕನತದು ಆ ಪೊಣ್ಣುಗು ಕೊರಿಯರು ಆಲು ಅವೆನು ತನ್ನ ಅಪ್ಪೆನ ಕೈತಡೆ ದೆತೊಂದು ಪೋಯಲು ಯೋಹಾನನ ಶಿಷ್ಯರು ಬತ್ತದು ಆಯನ ಪುನೋನು ಕೊಣದು ಪೋದು ಕೌಂತುದು ಯೇಸುವಿನ ಕೈತಡೆಗೆ ಬತ್ತದು ತೆರಿಪಾಯರು. ಆಮೇನ್. ಪ್ರಿಯರೇ, ಯೆರೆಮೀಯ ಇನಿತ ಒಂಜಿನೇ ವಾಚನಡು ಯೆರೆಮೀಯ ಪ್ರವಾದಿನ ಪ್ರವಚನನು ಕೇಂದು ಯಾಜಕರಿಲ್ಲ, ಪ್ರವಾದಿಲ್ಲ, ಅಧಿಕಾರಿಲ್ಲ ಬೊಕ್ಕ ಜನಗಳು ಮಾತ ಇಂಬೆ ಮರಣಗ ಸಮ ಆತಿನಾಯೆ ದಾಯಕ್ ಪಂಡ ಎಂಕಲ್ ಕೇಂದಿನ ಮಾತೆಲ ಎಂಕಲ್ನ ಪಟ್ಟಣಗ ವಿರುದ್ಧ ಆತಿನ ಅಪಗ ಯೆರೆಮೀಯ ಪ್ರವಾದಿ ಮಾತೆರೆಗ್ಲ ನಿಕ್ಕಲು ಕೇಂದಿನ ವಾಕ್ಯಲು ಯೆಹೋವ ದೇವೇರನ ಐಕಾದು ನಿಖಿಲ್ನ ಮಾರ್ಗ ಬೊಕ್ಕ ನಿಖಿಲ್ನ ಕೃತ್ಯಲೆನು ಸಮ ಮಲ್ತೊಲ್ಲೆ ಯೆಹೋವ ದೇವರೆಗು ವಿಧೇಯಾಲೆ ಬೊಕ್ಕ ಯಾನು ನಿಖಿಲ್ನ ಕೈಟು ಉಲ್ಲೆ ಅಂಚಾದು ನಿಖಿಲೆಗು ಎಡ್ಡೆ ಆಪಿಲಕ ಬೊಕ್ಕ ನ್ಯಾಯವಾದ ಪ್ರಕಾರ ಮಲ್ಪುಲೆ ಆಂಡಲ ನಿಖಿಲು ಎನ್ನನು ಕೆರಿಯಂಡ ನಿಖಿಲೆನ ಮಿತ್ತು ಪಟ್ಟಣದ ಮಿತ್ತು ಈ ನಿರ್ದೋಷಿಯಾದ ಎನ್ನ ನೆತ್ತೆರು ಖಂಡಿತವಾದಲ ಬರ್ಪುಂಡು ಇತ್ತೆ ಮಾತ ಯಾಜಕರು ಪ್ರವಾದಿಲು ಬೊಕ್ಕ ಜನಕುಲು ಯೆರೆಮೀಯನು ಕೆರಿಯರೆ ಪ್ರಯತ್ನ ಮಲ್ತುಂಡಲ ಅಕ್ಲೆಗು ಸಾಧ್ಯ ಆತಿಜಿ ದಾಯಗ ಪಂಡ ಯೆರೆಮೀಯಗು ಶಾಫೇನನ ಮಗೆ ಅಹಿ ಕಾಮನ ಸಹಾಯ ತಿಕ್ಕೊಂಡು. ಪ್ರಿಯರೇ, ಅಂಚನೆ ಇನಿತ ರಡ್ಡನೇ ವಾಚನೋಡು ಯೆರೋದೆ ಅರಸೆ ಆಯನ ಪಲೆ ಫಿಲಿಪ್ಪಿನ ಬುಡಿದಿನೊಟ್ಟಿಗೆ ಸಂಸಾರ ಮಲ್ತೊಂದಿತ್ತೆ ಆಂಡ್ಯ ಸ್ನಾನಿಕ ಯೋಹಾನೆ ಯೆರೋದು ಅರಸನ ಈ ದೇವಿರನ ವಿರುದ್ಧ ಪಾಪ ಮಲ್ತೊಂದು ಉಲ್ಲ ಪಂಡಲ
ಆಯೆ ಸ್ನಾನಿಕೆ ಯೋಹಾನನ್ನ ಪತ್ತದು ಸೆರೆಮನೆಗೆ ಪಾಡ್ದು ಬೊಕ್ಕ ಆಯನ ಪುಟ್ಟಿದಿನದ ಪರ್ಬಗ್ ಹೆರೋದೆಲೆನ ಮಗಲಗ ಕುರ್ತಿನ ಆಜೆಗ್ ಯೋಹಾನನ ತರೆನು ಕಟ್ತೆ. ಪ್ರಿಯರೇ, ಇತ್ತದ ಕಾಲೊಡ್ಲ ಇಂಚನೆ ಏತೋ ಪಾಪದ ಅಕ್ರಮದ ಸಂಬಂಧಲು ನಡ್ತೊಂದುಲ್ಲ. ಆಂಡಲ ಉಂದೆತ ಬಗ್ಗೆ ಏರೆಗಳ ಪೋಡಿಗೆ ಇಜ್ಜಿ ದಾಯಗ ಪಂಡ ವಾ ಚರ್ಚಿಲ ಆವಡು, ಪ್ರಾರ್ಥನೆ ಸಭೆಲಿಡ್ಲ ಆವಡು, ಪವಿತ್ರಾತ್ಮ ಭರಿತರಾದ ಯೇಸು ದೇವರನ ನಿತ್ಯ ಜೀವದ ಬೋಧನೆ ಆವೊಂದಿಜ್ಜಿ. ಏರೆಗಳ ನಿತ್ಯ ಜೀವದ ವಾಕ್ಯದ ಬಗ್ಗೆ ತಿಳುವಳಿಕೆನೇ ಇಜ್ಜಿ. ಬೈಬಲ್ ಬಗ್ಗೆ ತೆರೆಯರೆ ವಾವಾ ದೇಶಕ್ಕೆ ಪೋದು ಬರ್ಪೇರು. ಭತ್ತದ ಬೊಕ್ಕ ಜನಕುಲೆಗೂ ಬೋಧನೆ ಮಲ್ಪುನ ಈ ಲೋಕಡ್ ಎಂಚ ಮಸ್ತಾದ ಜೀವನ ಮಲ್ಪನ ಪಂದು ಏತೋ ಕ್ರೈಸ್ತ ಕುಟುಂಬಗಳು ಈ ವ್ಯಭಿಚಾರದ ಹಾಳಾದ ಪೋತುಂಡು. ಆಂಡಲ ಬೋಧನೆ ಮಲ್ಪನಾಯಿಗ್ ಇಂದ ಈ ದೇವರನ ವಿರುದು ಪಾಪ ಮಲ್ತೊಂದುಲ್ಲ ಪಂದು ಪನ್ಯಾರೆ ಧೈರ್ಯ ಇಜ್ಜಿ. ದಾಯಗ ಪಂಡ ಪನ್ಪುನಾಯನೆ ಈ ಲೋಕದ ಏತೋ ಪಾಪಗಳನ್ನು ಮಲ್ತೊಂದು ಬೊಕ್ಕ ನೆಪಗ್ ಪ್ರತಿದಿನ ಪ್ರಾರ್ಥನೆ, ಚರ್ಚ್ ಬೊಕ್ಕ ವಾವ ಪುಣ್ಯಕ್ಷೇತ್ರಲ ಪೋಪೆ ಅವೆತ ಒಟ್ಟುಗು ಮೊಬೈಲ್ ಹಿಡಿದು ಸ್ಟೇಟಸ್ಲ ಪಾಡುವೆ. ಪ್ರಿಯರೇ, ಒಂದು ಏರೆಗ್ಲ ಕೈತೋಜಾಪುನ ಹತ್ತು ಒಂದು ಪೂರ ಎಂಕಲ್ನ ಕ್ರೈಸ್ತ ಧರ್ಮಡು ಪ್ರತಿಯೊಂದು ಕುಟುಂಬಡ್ಲ ಆವೊಂದಿಪ್ಪುನ ಸಂಗತಿಲು ಅವೇ ಕಾದು ದೇವರ ವಾಕ್ಯಗ್ ಹೆಚ್ಚು ಸಮಯ ಕೊರ್ಲೆ ಅಪಗ ಪವಿತ್ರ ಆತ್ಮೇರು ನಿಕ್ಲೆಗ್ ಸತ್ಯ ಪಂಡ ನಿಜ ದೇವರಾದ ಯೇಸುವಿನ ಬಗ್ಗೆ ತೆರಿಪಾವೇರು ಸೊಮ್ಮೆಲು.